ಕುಡ್ಲ ವಿಶ್ವವಿದ್ಯಾನಿಲಯದ ಪಾಠಡು 2ನೇ ವರ್ಷದ ಬಿಕಾಂ ಪದವಿ ಕಲ್ಪನಕ್ಲಿಗೆ ಕನ್ನಡ ಪಾಠ ಒಂಜಿಟ್ಟು ಬೋಡ್ಚಂದಿನ ಕತೆ ಒಂಜಿ ಕೊರ್ತಿருந்து ದೂರು ಕೇಂದು ಬೈದಿಂಡು ನುಡಿ ನೂಪುರ ಬೂಕುಡು ಮಗುವಿನ ತಂದೆ ಪನ್ಪುನ ಕತೆಗೆ ವಿರೋಧ ಬೈದಿಂಡು. ಕಂಡನಿ ಬುಡಿದಿನ ಸಂಬಂಧ ತಂದೆ ಬೋಡ್ಚಾಂದಿನ ಬೇತ ಸಂಬಂಧ ಸರಿ ಪನ್ಪುನಂಚ ಮಗುವಿನ ತಂದೆ ಕತಿನ ಪಾಠ ಅದು ಸೇರ್ಸಾದಿರು ಮದ್ಮೆ ಅವಂದೆ ಉಪ್ಪುನ ಸಂಬಂಧನು ಬಜ್ಜಿ ಸುಮಾರ್ದ ಭಾಷೆಡ್ ವಿವರ ಕೊರ್ನವು ಕಲ್ಪವನಕ್ಲೆಗ್ಲ ಎಂಚ ಪಾಠ ಮಲ್ಪುನಿಂದು ಮನಸ್ಸುಗಾಪನಂಚುಂಡು. ಮಟ್ಟಾರ ವಿಠಲ ಹೆಗ್ಡೆ 1939 ಬರೀನ ಈ ಕಥೆನ ಇತ್ತೆ ಪಾಠ ಅದು ಸೇರ್ಸಾಯಿನ ಉದ್ದೇಶ ದಾನಿಂದು ಉಪನ್ಯಾಸಕಿರು ಪ್ರಶ್ನೆ ಪಾಡ್ನಂಚ ಆತಂಡು. ವಿಶ್ವವಿದ್ಯಾನಿಲಯದ ಪಾಠ ಬುಕಾಚಾದು ಕಲ್ಪನಕ್ಲಿನ ಕೈ ಸೇರ್ದು ಅವೇನು ಕೂಡ್ಲೆ ಪಿರದೆ ಪುಡುಂದು ಪ್ರತಿಭಟನೆ ದೂರು ಕಿಚ್ಚೈ ನಡೆದು ಬೊಕ್ಕ ಕುಡ್ಲ ವಿಶ್ವವಿದ್ಯಾನಿಲಯ ನುಡಿನೂಪುರ ಬೂಕುನು ಪಿರದೆ ವಿಶ್ವವಿದ್ಯಾನಿಲಯದ ರಿಜಿಸ್ಟ್ರಾರ್ ಈ ಆದೇಶ ಕೊಡ್ತೇವೆ.